ಗೈಸ್, ಯಾರಿದ್ದೀರಾ? ಲೈಕ್ ಹಾಯ್ ಗೈಸ್, ಯಾರಿದ್ದೀರಾ? ಒಂದು ಕಮೆಂಟ್ ಹಾಕಿ. ನಾವು ಲೈವ್ ಇವತ್ತು ಬೇಗ ಬಂದಿದ್ದೀವಿ ಗೈಸ್. ಯಾರೆಲ್ಲರೂ ಕಮೆಂಟ್ ಮಲ್ಪಲೆ. ಮಲ್ಪಲೆ ಗೈಸ್, ಒಂದು ಕಮೆಂಟ್ ಮಾಡಲಿ. ಯಾರಿದ್ದೀರಾ ಗೈಸ್? ಮಾತಾಡಿ, ಒಂದು ಕಮೆಂಟ್ ಹಾಕಿ, ಹಾಗೆ ಅದನ್ನು ಲೈಕ್ ಮಾಡಿ. 5 ಜನ ಉಳ್ಳಾರು. ಯಾರುಳ್ಳಾರು ಗೈಸ್? ಕಮೆಂಟ್ ಮಾಡಲಿ. ಮೆಸೇಜ್ ಕಮೆಂಟ್ ಮಾಡಿ ಗೈಸ್. ಯಾರಿದ್ದೀರಾ? ಮಾತಾಡಿ. ಲೈವ್ಗೆ ಜಾಯಿನ್ ಆಯ್ತಾ ಕೊಂಚ ಪಾತಿರ್ಲಿ, ಒಂಜಿ ಲೈಕ್ ಕೊರ್ಜರ್, ಒಂಜಿ ಲೈಕ್ ಕೊರ್ಲಿ, ಎಂಗ್ಲ ಸಪೋರ್ಟ್ ಮಲ್ಪ್ಲಿ ಪ್ಲೀಸ್. ಒಂದು ಕಮೆಂಟ್ ಮಾಡಲಿ. ಮಾತಾಡಿ, ಯಾರಿದ್ದೀರಾ? ಪಾತಿರ್ಲ ಗೈಸ್, ಒಂದು ಕಮೆಂಟ್ ಮಾಡಲಿ. 4 ಜನ ಉಳ್ಳೇರು. ಬೇಗ చెప్పలేరు. అట్లా బేగ చెప్పులు ఎండలు అర్పుజు, బేగ చెప్పులు ఎండలు అర్పుజు. ನಾಲ್ಕು ಜನ ಉಳ್ಳಾರು. ಕಮೆಂಟ್ ಮಲ್ಪಲೇರು ಉಳ್ಳಾರು. ತಿರ್ತಬಲ್ ಮಾತಾಡಿ, ಯಾರಿದ್ದೀರಾ? ಇನ್ನೊಂದು ಚೂರು ಬೇಗ ಬತ್ತಿಂಗ್ಲ ಆಂಡಲ್ಲ ಕೋಡ ಬೈದು ಜೊತೆ ಲೈವ್ಗೂ ನೀನು ಚೂರು ಬೇಗ ಬತ್ತ. ಬೇಗ ಬಂದಾಗ ಕ್ಲಿಪ್ನ ಗುಂಜಿ ಕಮೆಂಟ್ ಮಾಡಲಿ, ಲೈಕ್ ಕೊರ್ಲಿ, ಡಬಲ್ ಟ್ಯಾಪ್ ಮಲ್ಪ್ಲಿ. ಚಾಪುರ ಪರಿಯರ ದಾದ ತಿಂಡಿ ಗೈಸ್ ಪಾತಿರ್ಲಿ. ಎಂಚುಂಡು ಬರ್ಸ ಎಂಚುಂಡು ಬರ್ಸ ಪಲ್ಲ ಗೈಸ್. ಎಲ್ಲಿಕ್ಲು ಡ್ಯಾನ್ಸ್ ಮಂತಿನ ಬುತ್ತಿಲ್ ಬರ್ಪುಜ. 3 ಜನ ಉಳ್ಳಾರು. ಮೂರು ಜನ ಉಳ್ಳಾರು. ಎಲ್ಲ ಪಾತಿರು ಜೇರಿ.
ಇಬ್ಬರಿದ್ದೀರಲ್ಲ ಗೈಸ್, ಮಾತಾಡಿ, ಒಂದು ಕಮೆಂಟ್ ಹಾಕಿ, ಲೈಕ್ ಕೊಡ್ತಿರೋದನ್ನ ಲೈಕ್ ಕೊಡಿ. ಕೇಳಿಯೇನ ಬಂದ ಲೈಕ್ ಮೂಜಿ ಇವತ್ತು ಕಮೆಂಟ್ ಎಲ್ಲ ಮಲ್ಪುಜಿರತ್ತ ಏರ್ ಲೈಕ್ ಕೋರಿ ಯಾರು ಮಾತಾಡಿ ಗೈಸ್. ಇವತ್ತು ಸ್ವಲ್ಪ ಬೇಗ ಬಂದಿದ್ದೀವಿ ನಾವು, ನಿನ್ನೆ ಲೈವ್ಗೂ ಬರಲಿಲ್ಲಲ್ಲ, ಇವತ್ತು ಬೇಗ ಬಂದಿದ್ದೀವಿ. ಯಾರಿದ್ದೀರಾ ಒಂದು ಕಮೆಂಟ್ ಹಾಕಿ, ಪಾತಿರ್ಲಿ ಗೈಸ್, ಮಾತಾಡಿ, ಯಾರಿದ್ದೀರಾ? 2 ಜನ ಉಲ್ಲಾರು ಮಾರೆ ಏರು ಕಮೆಂಟ್ ಮಾಡಲಿ ಏರನ್ನು ಗೊತ್ತಾವಡತ್ತಾ ಪನೋಡತ್ತ ನಿಕ್ಲು ಏರುಲ್ಲಾರಂದು ನಿಕ್ಲು ಜನ ಗೊತ್ತಾಗ್ತದೆ ಏರುಲ್ಲಾರು ಅಂದು. ಸಪೋರ್ಟ್ ಮಲ್ಪಲೆ ಪ್ಲೀಸ್ ಗೈಸ್, ಸಪೋರ್ಟ್ ಮಲ್ಪಲೆ ಪಣ್ಣ ರಪ್ಪ ಮೆಸೇಜ್ ಬರೋಡು ನಿಕ್ಲು. ಬಾವಲಿ ಇವತ್ತು ನಾನು ಇಲ್ಲ ಆ ಬಾವಲಿ ತಿರ್ಗುನು ಮೂಜಿ ಜನ ಉಲ್ಲಾರು ಪಾತೆರ್ಲ ಏರುಲ್ಲಾರು ಮೂಜಿ ಜನ ಹೇಳಿಡುಲ್ಲಾರತ್ತ ಬನ್ನಿ ಗೀಸ್, ಮಾತಾಡಿ, ಯಾರಿದ್ದೀರಾ? ಜೋರ ಬನ್ನಿ ಎಲ್ಲ ಅಂಡ ಅಕ್ಲಕ್ಕೆ ಏನಂದು ಚಂದ ದಾದೆಗೆ ಇಸ್ಕೂತುಂಡೆ ಒಂಜಿ ಕಮೆಂಟ್ ಪಡಲಿ ಓದಿರ್ಲೇರು 2 ಜನ ಲೆಫ್ಟ್ ಆಯ್ರು. ಬಲೆ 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 ಪಂಡು ಪಂಡುದು ಬರೋಂದು ಇಚ್ಚೇರಾಗಲಿ. ಯಾರುಲ್ಲಾರು ಪಾತೆರ್ಲೆ ಯಾರಿದ್ದೀರಾ? 2 ಜನ ಇದ್ದೀರಾ? ಕಮೆಂಟ್ ಮಾಡಿ, ಲೈಕ್ ಮಾಡಿ, ಮಾತಾಡಿ ಮಾತಾಡಿ ಮಾತಾಡಿ. ಮೌನಡಿ ಪೂಜೆ ಪಾತಿರ್ಲಿ. ಏರೋ ಮೂಜಿ ಜನ ಉಲ್ಲಾರು ಚೂರು ತಿರ್ತು ಬಲ್ಲೆ ಅಂಚನೊಂಜಿ ಕಮೆಂಟ್ ಪಡಲಿ. ನಾನು ಲೈಕ್ ಪಾತೆರ್ಲ ಏರು ಲೈಕ್ ಕೊರ್ಪನೇರು 4 ಜನ ಉಲ್ಲಾರು.
ಚೂರಣ್ಣಲ್ಲಿ ಒಂಜಿ ಪಾತೆರ್ದು ಪೋಲೆ ಮಾರೆ ಬತ್ತನೆ ಕೊಂಚ ಪಾತೆರ್ಲಿ ಮೋನೆದು ಜಪ್ಪದು ಪೋಲಿ ಅದಾದ ಗೊತ್ತಿತ್ತು എനിക്ക് ನೆಟ್ವರ್ಕ್ ಇಪ್ಪನಾಗ ಪಾತೆ ಇರ್ತಾರೆ ಬಸ್ ಬತ್ತಂಗ್ಲೆ ನೆಟ್ವರ್ಕ್ ಇಕ್ಕುಜಿ ಪ್ರಾಬ್ಲಮ್ ಆಪ್ನಿಗ್ಲಕ್ಕ ಒಂಜಿ ಚೂರಣ್ಣಲ್ಲಿ ಹಾಯ್ ಮಲ್ತಂಡಲ್ ಪೋಲೆ ಅವೀರು ಒಂಜಿ ಲೈಕ್ ದಿತ್ತೀನಿ ಒಂಜಿ ಲೈಕ್ಲ ದೆತ್ತೇರು ಕೊರಿಯರು ದೆತ್ತೇರು ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಹಾಂ ಓ ಅಣ್ಣನ ಏನ್ ಜನ ಉಳ್ಳಾರು ಕಮೆಂಟ್ ಒಂಜಿ ಕಮೆಂಟ್ ಮಾಡ್ಲಿ ಮಾಡ್ಲಿ ಬತ್ತನೆ ಕೊಂಚ ಹಾಯ್ ಅಂಡಲ್ಲ ಪನ್ಲಿ ಎಂಚು ಉಳ್ಳಾರು ಎಂಗ್ಲಂಡಲ್ಲ ಏನು ಎಂಚು ಉಳ್ಳಾರು ಹುಷಾರುಳ್ಳಾರ ಎಂಚು ಉಂಡು ನಿಕ್ಲು ಬಸ್ಸ ಚಾಪುರ ಪರಿಹಾರ ಪಯ್ಯದವ್ರ ಅಡಿಗೆ ಅಂಡ ಅಕ್ಕನಕ್ಲೆಡಂಡ ಬಲೆ ಬಲೆ ಪಾತೆರ್ಲಿ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಅಪ್ಪಾಗ ಲೈಕ್ ಬೂರ್ಂಡು ನಿಕ್ಲೆ ಸಪೋರ್ಟ್ ಮಲ್ಪರ ಬರ್ಪರತ್ತೆ ಒಂಜಿ ಕಮೆಂಟ್ ಮಾಡ್ಲಿ ಅಂಚನೆ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲಿ ಪಾತೆರು ಜಾರ ಕೋಪಡುಳ್ಳರ ಕೋಪಡುಲ್ಲಾರ ತೆಂಕಿ ಸಾಕಾಂಡಿ ಮಳೆ ಬಳೆ ಕಮೆಂಟ್ ಪಾಡ್ಯಾರ ಗೈಸ್ ದೋ ಪ್ರಾಬ್ಲಮ್ ಮಾಡ ಮಾರೆ ಕಮೆಂಟ್ ಬರ್ಬೋದು ಗೈಸ್ ಕಮೆಂಟ್ ಮಾಡ್ತಾರ ದಾದನ ಬರೊಂದಿಜ್ಜ ಗೊತ್ತು ಮಲ್ದೇರ ಮೆಸೇಜ್ ಇದಾದನ ಪ್ರಾಬ್ಲಮ್ ಆತ ಹೆಕ್ ಮತ್ತೆ ಬರ್ತೀನಿ ಹಾಯ್ ಚೂರು ಮೆಸೇಜ್ ಚೂರು ಪ್ರಾಬ್ಲಮ್ ಆತು ನಮ್ಮ ಟಾಪ್ ಮೆಸೇಜ್ ಒಂದು ಮೆಸೇಜ್ ಅಕ್ಕ ಬಂದೇರು ಆಂಡೆ ಚಾ ಅಕ್ಕ ಹಾಕೊಂಡೇರು ಅವಿಶ್ ಹಾಯ್ ಅಕ್ಕ ಅಣ್ಣ ಹಾಕೊಂಡೇರು ಅವಿಶ್ ಕಿಚನ್ ಹಲೋ ಬಂತೇರು
ಈಗ ನೆಟ್ವರ್ಕ್ ಪ್ರಾಬ್ಲಮ್ ఇప్పుడు పంతేరు ಅಂದಿಜಿಲ್ಲ ನೆಟ್ವರ್ಕ್ ಇರೆಗ್ ಪ್ರಾಬ್ಲಮ್. ನೆಟ್ವರ್ಕ್ ಇಜ್ಜ ಅಕ್ಕ ಅಂದ್ ಕೇಂದ್ರ ಸತೀಶ್ ನೇಷಕ್ ಹಲೋ ಕೂಡ ಮೆಸೇಜ್ ಮಲ್ದಿರು ಹಲೋ ಅಂದ್ ಇಲ್ಲ ಅಕುಲ್ ಪೋಯೆರಾಂದ್ ಎಂಕ್ಲೆ ನೆಟ್ವರ್ಕ್ ಸರಿಯಾನ ಅಕ್ಲೆ ಇಜ್ಜಂದ್ ಆಯ್ ಉಲ್ಲಾರಾ ಇವ್ರು ಕಮೆಂಟ್ ಮೆಸೇಜ್ ಬರೋಂದಿಜ್ಜಾಂಡ್ ಎಂಕ್ಲೆ ಬೊಕೊಂಜಿ ಮೊಬೈಲ್ ಚೆಕ್ ಮಲ್ತುನಗ ಬ್ಲಾಕ್ ಆತಿತ್ತ್ಂಡ ಮೆಸೇಜ್ ಪೀಸ್ ಮೆಸೇಜ್ ಇತ್ತಾರೆ ಮೆಸೇಜ್ ಬರಲೇವೆ ಅಕ್ಷತಕ್ಕ ಉಳ್ಳಾರೆ ಪಾಪೆ ಹಲೋ ಹಲೋ ಪಂತೆರೆ ಅರೆ ಮುನೆ ಪ್ರಾಬ್ಲಮ್ ಇಂಚಿನಂದೆ ಗೊತ್ತ ನಿಜ್ಜಾಂಡ್ ಸತೀಶ್ ಅಣ್ಣ ಉಲ್ಲಾರ ಅಕ್ಷತಕ್ಕ ಉಲ್ಲಾರ ಇತ್ತೆರಡು ಒಂಜಿ ಕಮೆಂಟ್ ಬಳ್ಳೆವಿ ಇವ್ರ ಪ್ರಾಬ್ಲಮ್ ಆದಿತ್ತು ಪಾಪಕ್ಲ ಹಲೋ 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 ಪಂಡ್ ಸತೀಶ್ ಅಣ್ಣ ಫಸ್ಟ್ ಬರ್ತಿತ್ತೀರ್ ಎಂತ ಅಕ್ಷತಕ್ಕನ ಎಲ್ಲೋ ಏರುಲ್ಲಾರು ಕಮೆಂಟ್ ಬಳ್ಳೆ ಗೈಸ್ ಇದು ಕರೆಕ್ಟ್ ಆಂಡಿಕ್ಲ ಒಂದು ಚೂರು ಪ್ರಾಬ್ಲಮ್ ಆದಿತ್ತು ಮಾರೆ ಮೆಸೇಜ್ ಬರೋದು ಪೂರೊಂದು ಇತ್ತು ಜಿಮ್ಮಲ್ಲು ಮಕ್ಕೆಂಗ್ಲ ವೆನ್ನಕ್ಲ ಹಸ್ಬೆಂಡ್ ಮೊಬೈಲ್ ಚೆಕ್ ಮಲ್ತುನ್ನಾಗ ಮೆಸೇಜ್ ಬೈದಿನ ಉಂಡು ಆ ಮುರಲ್ಲ ವಂಚನೆ ಆದಿತ್ತುನಗ ಇತ್ತ ಕಮೆಂಟ್ ಬಳ್ಳೆ ಹಲೋ ಸತೀಶ್ ಅಣ್ಣ ಉಲ್ಲಾರಾ ಇತ್ತಡ ಒಂಜಿ ಕಮೆಂಟ್ ಬಳ್ಳೆ ಈಗ ಮೆಸೇಜ್ ಬರೋಂದಿತ್ತು ಯಾರುಲ್ಲಾರು ಕಮೆಂಟ್ ಬಳ್ಳೆವೆ ಹೇಸ್ ಒಂಜಿ ಇತ್ತರ ನಂಗೆ ಕಮೆಂಟ್ ಬರಲಿ ಈಗ ಚೂ ಬ್ಲಾಕ್ ಆದಿತ್ತುಂಡು ಮೆಸೇಜ್ದ ಕಮೆಂಟ್ ಬರ್ತಿದ್ದೇನೆ ಏರುಲ್ಲಾರು ಸತೀಶ್ ಅಣ್ಣ ಒತ್ತೀರ ಹಾಯ್ ನಂದುಲ್ಲೇರು ಹಾಯ್ ಹಾಯ್ ಸತೀಶ್ ಅಣ್ಣ ಚೂರು ಮೆಸೇಜ್ ಬರೋಂದಿಜ್ಜಾಂಡ್ ಅವೇ ಸಾರಿ ಅವು ಚೂರು ಏನಣ್ಣ ಪ್ರಾಬ್ಲಮ್ ಆದಿತ್ತುಂಡು ಮೇತೆ ಮೊಬೈಲ್ ತನಾಗ ಮೆಸೇಜ್ ಬತ್ತಿತ್ತುಂಡು ಚೂರು ಪ್ರಾಬ್ಲಮ್ ಆಂಡ್ ಮಾರೆ ಬೊಕ ಎಂಚಲ್ಲಾರು ಮುರಲ್ಲೋರು ಅಂಚನೆ ಆದಿತ್ತುಂಡು ಮುರಳಿನ ಅಂಚನೆ ಆದಿತ್ತುಂಡು ಅದಾದನ ಬ್ಲಾಕ್ ಆಯ್ಲಕ ಮೆಸೇಜ್ ಬರೋಂದೇ ಇಜ್ಜಾಂಡ್ ಎಂಚಲ್ಲೋರು ಸತೀಶಣ್ಣ ಚಾಪರಿಯರಿ ಏನೇ ತಿಂಡಿ ಬಸ್ ಎಂಚುಂಡು ನಿಕ್ಲೂರುಡು ದಾದಾ ಆತುಂಡಿ ದಾದಾ ಆತನೆ ಗೊತ್ತಿಜ್ಜಿ ಅವು ಕಮೆಂಟ್ ಬರೋಂದಿಜ್ಜಾಂಡ್ ಬ್ಲಾಕ್ ಚೂರು ಆಗಿತ್ತು ಇಂದಾಂಡ ಮಾರೆ ಕಮೆಂಟ್ ಬತ್ತಿಜ್ಜಿ ಅಂಚೆ ಏನ್ ಬೊಕ ತೂನಗ ಉಚ್ತಿತ್ತಾರೆ ನಿಕುಲು ಪೂರ ಮಲ್ಪುನು ದಾದಾ ಮಲ್ಪುನು ಗೊತ್ತಾಯ್ಚಿ ದಾಲ ಆತಿಜ್ಜಿ ಆತೆ ಚೂರು ಪ್ರಾಬ್ಲಮ್ ಆಯ್ನೆ ಆತೆ ಬೊಕ ಎಂಚಲ್ಲಾರು ಇರು ಬರ್ಸೋಂಡ ಎಂಚಿ ಇರ ಪೆರಡೂರುಡು ಪೆರಡೂರು ಆತೇರ್ನ ಚಾಪುರ ಬರಿಯರಿ ಯಾನ್ ಮಸ್ತ್ ಕಮೆಂಟ್ ಮಲ್ದೆ ಎಂದಿ ಕಮೆಂಟ್ ಮಲ್ದಾರ್ ಏನ್ ತುಯ್ಯ ಬೊಕ ಬತ್ತಂಡ ಹಿಡ್ದು ಬೊಕ ಬತ್ತನ ಮೆಸೇಜ್ ಬೇತ ಮೊಬೈಲ್ ಚೆಕ್ ಮಲ್ತ ಬೊಕೊನ ಮೆಸೇಜ್ ಮುರಲ್ಲೋರು ಅಂಚನೆ ಆದಿತ್ತುಂಡು ಮಸ್ತ್ ಕಮೆಂಟ್ ಮಲ್ದಾರ್ ಇರು ಫಸ್ಟ್ ಬೈದು ನಾರೆ ಅಂಡ ಫಸ್ಟ್ ಬತ್ತು ನೀರೆ ಜಾಯಿನ್ ಆತು ನೀರೆ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಫಸ್ಟ್
ಇನಿ ಬರ್ಸಾನೆ ಅಂದಿ ಇನಿ ಫುಲ್ ಅಂದಿ ಬರ್ಸಾನೆ ಬೊಲ್ಪುಡ್ದಿ ಕೋಡೆ ಪಾಂಡೆ ರಾತ್ರಿ ಕಡೆ ಎಂಚ ಬರ್ಸಾನೆ ಇತ್ತಂತ ಕಡಿಮೆ ಉಂಡು. ಕೋಡೆಂಕ್ಲೆ ನೆಟ್ವರ್ಕ್ ಲೆಜ್ ಬರ್ಸ ಬರೋಂದಿತ್ತು ಬ 2 ವರ್ಷ ಜೋರ್ ಇತ್ತು ನೆಟ್ವರ್ಕ್ ತಿಕ್ಕುಜಿ ಕೊಡೆ ಲೈವ್ ಮಲ್ದೆ ಜಂಚ ಬತ್ತಿತ್ತಾರೆ ಲೈವ್ ಕೂಡ ಉಂಡು ಬರ್ಸ ಬತ್ತ ನಾವು ಏನಂದು ಗೊತ್ತಿದೆ ನೆಟ್ವರ್ಕ್ ದಿಕ್ಕುಚ್ಚೆ ಎಂಗ್ಲಿಗೆ ಉಲ್ಲಾರ ಸತ್ಯನ್ನ ಉಳ್ಳೇರು ಉಳ್ಳೇರು ಉಲ್ಲೇರಲ್ಲ ಅವಳು ತೋಜಿ ಬೇರು ಅವರು ದಾದಾ ತಿಂಡಿ ರೇ ಸ್ಪೆಷಲ್ ಇತ್ತನೇನಿ ಎರಡು ಜನ ಉಳ್ಳಾರ ತೆಂಚ್ ಕಮೆಂಟ್ ಮಾಡಲಿ 2 ಜನ ಉಲ್ಲಾರು ಏರುಲ್ಲಾರು ಸತೀಶನ್ನ ಇದ್ದೀರಾ ಅಂದು ಮಾರೆ ಉಳ್ಳೇರು ಉಳ್ಳೇರು ಎಲ್ಲ ಉಳ್ಳೇರು ಬೋಲು ಉಲ್ಲೇರಿಯಾ ದಾದಾ ಕೈಪಿ ಅಕ್ಕ ಹಾಗೇನಂದಲೇರು ಅಲ್ಲ ಎಂಕಿ ಟೊಮೆಟೊ ಸಾರು ಟೊಮೆಟೊ ಸಾರಿಗೆ ಸತ್ಯನ್ನ ಇರೇ ದಾದಾ ಕಜಿಪು ಎಗ್ ಗುರ್ಜಿ ಎಗ್ ಬುರ್ಜಿ ಕಾರ್ಲದ ಬುರ್ಜಿಯ ಅವು ಗುರ್ಜಿ ಅಲ್ತ ಗುರ್ಜಿ ಮೂರು ಜನ ಉಳ್ಳರತ್ತೆ ಗೈಸ್ ಪಾತಿರ್ಲಿ ಏರುಳ್ಳರು ಇರೇ ದಾದಾ ಕಜಿಪು ಸತೀಶನ್ನ ಇಲ್ಲ ರೇ ಸತೀಶನ್ನ ಉಲ್ಲೇರು ದಾದೆ ಕಜಿಪು ಕಜಿಪು ದಾದನ ಮಲ್ ಗಮ್ಮತ್ ಸ್ಪೆಷಲ್ ಇಪ್ಪಲ್ಲ ಈಗ ಅವ್ರು ಬರೇ ಹೊಡತ್ತ ಅಂಚೆ ಬರೇ ಒಂದು ಉಲ್ಲೇರ ಸುಮಾರು ಬಗ್ಗೆ ಇತ್ತು ಎಲ್ಲ ಅಷ್ಟಮಿ ಅತ್ತ ಅಷ್ಟಮಿಗದಲ್ಲ ಗಮ್ಮತ್ ಇಪ್ಪೋಡು ಅಂಚತ್ತಿ ಅವನೊಳ ಬಿಸಲಿಡರ ತೂವರ ಹೋಯರ ನಿನ್ನೆ ಕಚ್ಪೇನ ತೂದುರಡತ ಎರಡು ಜನ ಉಳ್ಳರತ್ತೆ ಗೈಸ್ ಪಾತಿರ್ಲಿ ಉಳ್ಳರು ಬನ್ನಿ ಕೇಸ್ ಮಾತಾಡಿ ಯಾರಿದ್ದೀರಾ ಆಂಡಲ್ಲ ಹಿಂಗೆ ಚೂರು ಬೇಗನೆ ಬರ್ತಾ ಪಾತಿರ್ಗನ್ ಕೋಡೆಲ್ಲ ಬೈದು ಜತ ಅಂಚೆನಿ ಚೂರು ಬೇಗ ಆತ್ತ ಸತೀಶನ ಟೊಮೆಟೊ ಕಮ್ಮಿಡು ಉಂಡೆ ಅಲ್ಪ ಅಕ್ಕ ಕೇಳ್ತೀಯ ಟೊಮೆಟೊಗೆ ಮುರಾಣಿಲ ಅವ್ವೇ ಇರೇಗ ಅಕ್ಕ ಅರೆಗ ಅವ್ ನೆನೆಪುಂಡುದಿಲ್ಲ ಮುರಾಣಿಲ ನೆನೆಪುಂಡು ಕಮ್ಮಿಡು ಉಂಡಿ ಇನ್ನಿತ್ತು ಗರಿಬೇಳೆ ಎಲ್ಲ ಟೊಮೆಟೊ ಸಾರು ಅರ್ಧ ಕೆಜಿಗೆ 23 ರೂಪಾಯಿ ಅಂಬಕ ಎಗ್ ಗುರ್ಜಿ ರಪ್ಪ ಆಪ್ನತ್ತೇವು ಟೊಮೆಟೊ ಸಾರಂಡ ಕಮ್ಮಿಡ್ದ ಆಲೆಜ್ಜಿ ಮಾರೈತೆ ಪುರಾ ಇತ್ತದ ರೇಟ್ ತುಂಡ ಮಾರೆ ಕರೆರ್ಗದು ಪೂರ ಸಾಲ ಕೊಡ್ತೀನಿ ರೋಜಿನ ಇಲ್ಲಡ ಮಲ್ಪನ ತರಕಾರಿ ಬಾರಿ ಕಡಿಮೆ ಇತ್ತ ಪೇಟೆಡ್ ಕೊನಪ್ಪನೇ ಜಾಸ್ತಿ ಅಂಚ ರೇಟ್ಲು ಉಂಟು ಜಾಸ್ತಿ ನಮ್ಮ ಇರೇಗದ ಅದೇ ಕಜಿಪ್ಪು ಸತ್ಸನ್ನ ನಮ್ಮ ಇಲ್ಲಡ ಮಲ್ತನ್ನ ತರಕಾರಿ ಅಂಗಡಿ ಕೊಡ್ನ ರೇಟ್ ಇಚ್ಚಿ ದೂರ ಬೈರು ಅದ ಆ ತರಕಾರಿ ಬುರ್ಚಿ ಪನ್ಪಿರಿ ಇಲ್ಲಡ ಮಲ್ತ ತರಕಾರಿ ಗೋರ್ನ ಕೊನೊಂದು ಪೇಟೆಗೆ
ಬರೀ ಕಡಿಮೆ ಮತ್ತೆ ಇಲ್ಲ ಅಡಿಗೆ ಮಾಡ್ತಿರ್ತಾರೆ ಪ್ರತಿ ಒಂಜಿ ಬಗ್ಗೆ ಎಂಕು ಗುಜ್ಜೆ ಅಕ್ಕ ಹಾಗೆ ಗುಜ್ಜೆ ಗುಜ್ಜೆ ಉಂಡೆ ಹಂಚಿ ನಾನಲ್ಲ ಗುಜ್ಜೆ ಉಂಡು ನಲ್ಲ ಇಂಗ್ಲೆಟ್ಲು ಒಂಜಿ ಉಂಟದ ಮೂರು ಗುಜ್ಜೆ ಕಡಿಮೆ ಆಡು ಮಾರೆ ಗುಜ್ಜೆ ನಮ್ಗೆ ಒಂಜಿ ಮುಗ್ಗಿಂಡು ಉಂಟದ ಗುಜ್ಜೆ ಹುಲ್ಲು ನಾನೈಟ್ ಒಂಜಿ ಉಂಡಿಗೆ ಒಂಜಿ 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 ಕಡಿಮೆ ಗುಜ್ಜೆ ಅಲ್ಪ ಉಂಡಿಗೆ ಮುಲ್ಲ ಅತ್ತ ಅವಳೊಂಜಿ ಹಾ ಕಡಿಮೆ ಅವಳು ಅವಳು ಒಂಜಿ ಉಂಡಿಗೆ ಹ್ಮ್ ನಿಖಲ್ ಅಲ್ಪ ಅವಲಿ ಮರೆ ಗುಜ್ಜೆ ಅದೇ ಗುಜ್ಜೆ ಕೊನಾರ ಉಪ್ಪು ಇಡ್ಡೆ ಎಲ್ಲ ಉಡುಪಿ ಪಾರೆಜ್ಜೆ ಅನ್ನ ಅಂಡು ಲೇಟ್ ಲಾಸ್ಟ್ ದಾಗೆ ಎಂಕ್ಲ ಒಂಜಿ ನನ್ನ ಉಂಡವ್ಲೆ ಲಾಸ್ಟ್ ಎಂಗ್ಲ ಒಂಜಿ ಉಂಡು ಲಾಸ್ಟ್ ದ ಅವನೆಂದಿದ ಕುರಿದು ಹೋಯ್ಟ ಕೊಯ್ ಪೂಜೆ ಅವು ಬೋಂಡ ಅಂದು ನಾನು ಲಾಸ್ಟ್ ದಾನೆ ಕೊಯ್ಯೋಡಿಯ ಗುಜ್ಜೆ ಎಲ್ಲ ಉಡುಪಿಗೆ ಪಾರೆಜ್ಜೆ ಉಡುಪಿ ಪಾರುಂಡೆ ಎಲ್ಲ ಇಜ್ಜಿಗೆ ಉಡುಪಿಗೆ ಪಾರ ಇಜ್ಜಿ ಬನೊಂದುಲ್ಲೇರು ಇರೇ ಮುಟ್ಟಾಪ್ನತ್ತೆ ಸ್ವಲ್ಪ ಪೆರ್ಡೂರು ಉಡುಪಿಗೆ ಅಂಚಕೇನಿ ಪಾರೊಂಡ ಅಂದ್ ಅಷ್ಟಮಿ ಅತ್ತ ಅಂಚ ಇರೆಗ್ ದಾದ ಹತ್ತುಂಡು ಏಪ ಆಕ್ಸಿಡೆಂಟ್ ಆಯ್ನಿ ದಾದ ಹತ್ತುಂಡು ಸತೀಶ್ ಅಣ್ಣ ಹ್ಮ್ ದಾದಾ ಅಂಡಿ ಏಪ ಆಕ್ಸಿಡೆಂಟ್ ಆಯ್ನ ಇರು ಹೊಲ್ಲಾರ ಇತ್ತೆ ಒಂದೊಂಜಿ ಗಲ್ಲಿಗೆ ಅದೃಷ್ಟ ಅದ ಅರಮನೆ ಕನರ ಪೂಜೆ ಪೆಂಚ ಒಂಜಿ ವರ್ಷ ಆಂಡ್ ಇಲ್ಲಾಡು ಉಲ್ಲ ಅಯ್ಯೋ ಒಂಜಿ ವರ್ಷ ಆಂಡ್ ಆಕ್ಸಿಡೆಂಟ್ ಆದ್ ದಾದ ಹತ್ತುಂಡು ದೇವಿಯರ್ ಕಟ್ಟ ಬಂಗದಾಗೆ ಬಂಗ ಹೊರಪುಂಡು ದೇವಿಯರ್ಲ ಕಷ್ಟ ಎಲ್ಲ ಆಕ್ಸಿಡೆಂಟ್ ಆದ್ ಒಂಜಿ ವರ್ಷ ಆಂಡ ಅದ್ ಪರ್ದಿಂಚಿ ಇಲ್ಲಾಡೆಲ್ಲಾರ ಬೇಲೆ ಮಲ್ಪರ ಪುರಾ ಪೂಜೆ ಬೇಲೆ ಪರೋಡೆ ಇಲ್ಲಾಡೆ ಎಲ್ಲ ಒಂಜಿ ವರ್ಷ ಅಂಚತ್ತಿ ಅಂಚತ್ತು ಹೆಸರೆಂಟ್ ಅಂಡಲ್ಲ ಒಂಜಿ ಕೆಲವು ನಾನಾ ರೀತಿ ಇಪ್ಪುನತ ಕುಲ್ಲ ಮುರಣಿರಿ ನಮ್ಮ ಜೊತೆಗೆ ಸೊಪ್ಪು ಒಂಜಿ ಕಾರ್ ಕಟ್ಟ ಆತುಂಡು ಅಕ್ಕ ಅಯ್ಯೋ ಇರೇ ಮ್ಯಾರೇಜ್ ಆಯ್ತು ನನ್ನ ಇರಿಗೆ ಚೆಕ್ ಕಾರಣ ಪ್ರಾಬ್ಲಮ್ ಅಲ್ಲೇ ತಂತ್ರದ ದೇ ಒಂದು ನಮಗೂ ಗೊತ್ತಿದ್ದು ಮುರಾಣಿ ಒಂದು ಯಾರು ಬತ್ತನ ರಕ್ಕ ಪನ್ನಗ ಓ ಗಾಡಿಯೇ ಬೈಕಾ ಇಜ್ಜಿಗೆ ಮದ್ಮೆ ತುಜಿ ಶೋ ಮಂಚ ಉಂಡ ಬಂಗ ಓ ಗಾಡಿ ವೀರ್ ಬೈಕ್ ದಾದ ಬೇತೆ ಗಾಡಿಡ ನಿಂಗೆ ಸತ್ತೆಲ್ಲ ಗೊತ್ತು ಜರಿ ನೀ ಪನ್ನನೆ ಗೊತ್ತು ನಂದು ಗೊತ್ತಿಜ್ಜತ್ತ ದೇವರ ಅಂಚ ಹಾಂ ಟಾಟಾ ಬಾಯ್ ಬಾಯ್ ಅಷ್ಟೇ ಅನ್ನ ಇಲ್ಲ ಜನ ಇಲ್ಲ ರೀ ಅನ್ನ ಇಲ್ಲ ರೀ ಸತ್ಯನ್ನ ಮುರಣ್ಯ ಯಾರ್ಲ ಬಾಯ್ ಕಲತ
ಏನೇ ಬರ ಟೆನ್ಷನ್ ಆಗ್ಬಿಟ್ಟಿದ್ರೆ ಪಾಪ ಕಣ್ಣ ನಮ್ಮ ಲೈಫ್ ಕಣ್ಣು ಕಾರು ಕೈ ಕರೆಕ್ಟ್ ಬೋಡದ ಕನ್ಪುನಿತೆ ನಮ್ಮನ ಅದೃಷ್ಟ ಒಂಜಿ ಮದ್ಮೆಂಡಲ ಆದಿಪ್ಪುನ ಒಂಜಿ ಬಿಡದ ಜೋಕುಲಂಡಲ ತೂವೆರು ಒಂದು ಕನ್ಪುನು ಅಪ್ಪೆ ಅಪ್ಪೆ ಸಮಯಪ ಅಪ್ಪೆ ಅಮ್ಮೆ ಕನ್ಪುನು ಅಮ್ಮ ಏನ್ ರಡ್ಡೇ ಜನನ್ನ ಓ ಬೇತೆ ಮೆಗ್ಗೆ ಬಲ ಮೆಗ್ದಿ ಬಲ್ದ ಏರ್ಲ ಇಜ್ಜಾರನ್ನ ಇರೋದು ಮುಟ್ಟಪ್ಪನ ಗ್ಯಾರಂಟಿ ಕಾಂಟ್ಯಾಕ್ಟ್ ಮಾಡೋದು ಈನ ಜೀವನ ಕೇಂಡ ಮಾರೆ ಇಂಕ್ಲಿಗೆ ಬೇಜಾರಾಗ್ತದೆ ಇಲ್ಲದ ತೋಟಂಡಲ ಉಂಡಾನ ತೋಟ ಪೂರ ಖರ್ಚು ಪೂರ ಅವಡೆ ಅಕ್ಕಗ ಮದುವೆ ಆತುಂಡು ತೋಟ ಪೂರ ಉಂಡಾನ ಖರ್ಚಿಗೆ ಪೂರ ಕೆಂಚಿನ ಮಲ್ಪರು ಪಾಪ ಬೇಲೆಗ್ಲ ಪಾರಪ್ಪ ಜತ ತೋಟದಾಲ ಇಜ್ಜ ಅಕ್ಕ ಅಮ್ಮ ಅವರಿ ಬೇಲೆಗೆ ಹೋಗ್ಬೇರು ಅಯ್ಯೋ ಪನ್ಪುನು ಖರ್ಚಿಗ ಉಡತ್ತೆಯ ಪನ್ಪುನಾಯ್ತು ಅಮ್ಮಗ ಬೆನ್ನರ್ ತಿರ್ನೇಟ ಬೆನ್ನೋಲಿ ಬೊಕ್ಕದ ಖರ್ಚಿತು ಒಡೆ ಪಾಪ ದೇವಿರ ಪುರ ನಮ್ನಿ ಕಷ್ಟ ಕೊರ ಬಲ್ಲಿ ಪಾಪದಾಗ್ಲಿ ನಿಜ ಅತ್ಲ ದೇವಿರೇಗ್ಲ ಕರುಣೆ ಇಜ್ಜತ ಸ್ಟೋರಿಗೆ ಮಸ್ತ್ ಬೇಜಾರಾണ് ಮಾರೆ ಈಗ ಮುರಣಿ ಜಕ್ಕ ಲೈವ್ ಬತ್ತಿತ್ತೀರ ಆರ್ಲೊಂಜಿ ಯಾರ ಸಮಸ್ಯೆ ಬಂದಾಗ್ಲೂ ಸತ್ಯ ಎಂಕ್ಲ ಬೇಜಾರಾಂಡ್ ಮನೆ ನಾವು ಕಷ್ಟ ಬೈದ್ರಾಗ್ಲೂ ಮಾತ್ರ ಕಷ್ಟ ಬತ್ತು ನಂಗೆ ಗೊತ್ತಿತ್ತು ಒಯ್ಟಾನಲ್ ದಾಲ ಹೆಲ್ಪ್ ಆತು ಜನ ಒಯ್ತಾನಲ್ಲ ಒಂಜಿ ದುಡ್ಡು ವ್ಯವಸ್ಥೆನ ದಾಲ ದಾಲ ಆತುಜ ಕೆಲವು ಸಂಘದ ಬರು ಕೊರ್ಪೆರೆ ಆತನ ಖರ್ಚಿಗಂದು ಪನ್ಪು ತಮ್ಮ ಬರು ಹುಷಾರಿಜ್ಜಂಡು ಬೇಲೆ ಪೂಜಿನ ಖರ್ಚು ನಡಪೊಡೆ ನಾಲೆಜ್ಜಿಂದ ಹಾಗೆ ಬಂಗ ನಮ್ಮನೆ ಪ್ರಾಬ್ಲಮ್ ನಮ್ಮದು ಎತ್ತು ಜಾಸ್ತಿ ಪ್ರಾಬ್ಲಮ್ ಅಂದು ಮುರಣಿ ಜಕ್ಕಬತ್ತೆ ಸತ್ಯದ ಇಂಕ್ ವಸ್ತು ಬೇಜಾರಂಡಿಯ ಪನ್ಪುಂತ ನಮ್ಮನ ತಾಕ್ಲ ಪ್ರಾಬ್ಲಮ್ ನಮ್ಮನ ಪ್ರಾಬ್ಲಮ್ ಚೂರು ವ್ಯತ್ಯಾಸ ಇತ್ತು ಜೀವನ ಮುರಣಿ ಪಂಡದ ಖುಷಿ ಖುಷಿ ಟಿಪ್ಪುಲೆ ಎಂದ ರಂಜಿ ಕಮೆಂಟ್ ಮಾಡ್ಯಾರತ ಪನ್ಪುನ ನಮ್ಮ ಏತು ಖುಷಿ ಟಿತ್ತುನಲಂಜಿ ಅವು ಮರಪರ ಆಂದನ ಪುರ ಘಟನೆ ಬರಿತ್ತಿನ ಏಪುಗ್ಲ ಮರಪರ ಆಗುಜ್ಜಿ ಲೈಫ್ ಲಾಂಗ್ ಅದ ಪನ್ಪುನಿತ್ತೆ ಓಡಿಗ್ಲ ಫಂಕ್ಷನ್ ಮತ್ತು ಪೋರ ಬರ್ರ ಪೂರ ಜಾಸ್ತಿ ಅಂಚಿ ಲೈವ್ ಗುಜ್ಜಿ ಹೊಡಿಪುನ ಕದ ಹಿಂಗೆ ಆ ಫಂಕ್ಷನ್ ಪೋಡು ಇತ್ತುಂಡು ಮಸ್ತ್ ಬೇಜಾರ ಸ್ಟೋರಿ ಕೇಂಡ ಒರಿಯರೆ ಹನೆ ಬರ ದಾದ ಆಪುಂಡು ಪನರ ಆಪುಜಿ ಮಾರೆ ದೇವೇರು ಪುರಂಚ ಮನ್ಪರ ಬಲ್ಲಿಯ ಪಾಪ ಏರಾಡು ಮುರಣಿ ಜಾರನಿ ಕಂಡಿರ ಕಥ ಅಮ್ಮಗ್ಲ ಕಣ್ಣು ಪಶನ ಅಪ್ಪಗ್ಲ ಹುಷಾರಿಜ್ಜಿ ಎಂಚ ಪುರ ಕಣ್ಣಾಗ ಮಿಗ್ಗೆಲೆಲ್ಯ ಪ್ರಾಬ್ಲಮ್ ಅಮ್ಮ ಅವ್ರಿಗೆ ಬೆಂದದ ಅವಡತ್ತ ಅನ್ಕೊ ಟೋಟಲ್ ಇಜ್ಜಿದ ಬಾರಿ ಬಂಗಯ್ಯ ಖರ್ಚು ನಡಪುಡೆ ಖರ್ಚು ಬಂಜಿ ತಿನ್ಪುನಂಡಿ ಬಂಗ ಬೊಕ್ಕ ಇಲ್ಲೇ ನಡಪರ ಆಪುಂಡೆ ನಡಪರೆ ಅಣ್ಣ ನಡಪರ ಪುರ ಆಪುಂಡೆ
సతీష్ అన్న ఉన్నారా? సతీష్ అన్న నడపరపు రాకుండే గలగలట అజ్జిబుల్లిన ಯಾರುಲ್ಲಾರು? సతీష్ అని ఉల్లారా? ಮೂಜಿ ಜನ ಉಲ್ಲಾರು, ಕಮೆಂಟ್ ಮಲ್ಪಲಿ. ಯಾರಿದ್ದೀರಾ ಗೈಸ್? ಮಾತಾಡಿ, ಒಂದು ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ, ಕಮೆಂಟ್ ಮಲ್ಪಲಿ ಪಾತಿರ್ಗ ನಿಕ್ಲ ಪರಿಚಯ ಎಂಕ್ಲೆ ಅಪ್ಪ ನಿಕ್ಲ ಪರಿಚಯ ನಿಕ್ಲ ಮದ ಕಮೆಂಟ್ ಪಾಡು ನಿಕ್ಲ ಪರಿಚಯ ಅಲ್ಲ ಅಪ್ಪಜಿ ನನಗೆ ಗೊತ್ತಾಗ್ಪಚ್ಚಿ ಗೈಸ್ ಪಾತಿರ್ಲ ಏರುಲ್ಲರು 2 ಜನ ಉಲ್ಲರತಿ ಕಮೆಂಟ್ ಪಡ್ಲಿ ಪಾತಿರ್ಗ ಬಲೆ ಬಲೆ ಯಾರುಲ್ಲಾರು? 3 ಜನ ಇಡ್ಡುಲ್ಲಾರು, ಕಮೆಂಟ್ ಮಲ್ಪಲಿ ಪಾತಿರ್ಲಿ. ಬಾಬಾ ಕಜಪುನಿ ತಿನ್ನಿಯಾ ಏ ಬಾಬಾಗೆ ಇಷ್ಟ ಆಯ್ತು ಕಜಪುನಿ ತಿಂಡಿ ಖಾರ ಮಲ್ದು ಜನ ಕಜಪು ಜಾಸ್ತಿ ಎಂಚಿನ ಬಾಬಾ 2 ಜನ ಇದ್ದೀರಾ? ಬಾಬಾ ಬಾಬು ಯಾರುಲ್ಲಾರು? ಕಮೆಂಟ್ ಮಾಡಲಿ ಗೈಸ್, ಪಾತಿರ್ಲಿ. ಎರಡು ಜನ ಉಲ್ಲಾರ, ಐದು ಉಲ್ಲಾರತ್ತ.
Unpara. Anas unpara. Anas unpara guys beg beg balik mentally. ఏరున్నారు ఏడు లైక్ అవుతుంది తాజీ లైక్ ఏదో చెప్పు ಏನ ಲೈಕ್ ಏರ್ದಿರ್ತಾರೆ ಲೈಕ್ ದೆಪ್ಪೋಚನ್ನ ಲೈಕ್ ಕೊರ್ದು ಲೈಕ್ ವಾಪಸ್ ದೆತ್ತಾರಾ ಲೈಕ್ ದೆತ್ತರ ಹೈಡ್ಡೋರು ಇಲ್ಲೇರು ಅವ್ರ ಮನೆ ಪೂಜಾರು ಪಾತೇರು ಜೇರು ಅರ್ಜನಲ್ಲೇರು ಕಮೆಂಟ್ ಮಲ್ಪಲೆ ಪಾತೇರ್ಲೆ ಲೈಕ್ ಕೊರ್ದು ಲೈಕ್ ದೆಪ್ಪೋಚನ್ನ ಕೊರ್ನೆ ಲೈಕ್ ಕೊರಿಯರು ತೇವತ್ತುಂಡು ಎಂಗಾಡಿ ಇತ್ತುಂಡು ರೆಸ್ಟ್ ಮಲ್ಪೋಚನ್ನ ಅಲ್ಲೇ ಪ್ರಾಬ್ಲಮ್ ಇಪ್ಪು చాలా ప్రాబ్లం ఇప్పుడు ತುಲ ಇಂತ ಕೂಡ పోండు లైక్ కూడా తెస్తారన్న లైక్ పోండు ಲೈಕ್ ತೆತ್ತಾರಾ ದೆಪ್ಪೊಜ್ಜಿ ಲೈಕ್ ಕೊರತು ಬೊಕ್ಕ ರಡ್ಡು ಜನ ಉಳ್ಳರತ್ತ ಇಡ್ಡುಳ್ಳರತ್ತ ಕಮೆಂಟ್ ಮಲ್ಪಲೆ చెప్పండి ಯಾರುಳ್ಳರು ಗೈಸ್ ಕಮೆಂಟ್ ಮಾಡಿ ಮಾತಾಡಿ ಯಾರಿದ್ದೀರಾ ಪಾತೆರ್ಲ ಗೈಸ್ ಪಾತೆರಿ ಚೂರು ತಿರ್ತವಲ್ಲಣ್ಣ ಮಿತ್ತೆ ಎಲ್ಲರತ್ತ ಎರಡು ಜನ ಅಮ್ಮ ನಂಗೆ ಲಕ್ಕ ಗೊತ್ತಿಲ್ಲ ಚೂರು ತಿರ್ತವಲ್ಲಿ ಪಾತೆರ್ಲೆ ಸತೀಶ್ ಅಣ್ಣ ಉಳ್ಳಾರಾ ತಡ ನೀವು ಕಮೆಂಟ್ ಪಾಡ್ಲೆ లైక్ కోర్ జర లైక్ కోర్లే ಮೂಜಿ ಜನ ಉಳ್ಳಾರು లైక్ కోర్ వాపస్ లైక్ తెప్పొచ్చి ಮೂರು ಜನ ಇದ್ದೀರಾ ಕಮೆಂಟ್ ಮಾಡಿ ಪಾತೇರು ಜಿರತ್ತ ಏರುಳ್ಳಾರು ಪಾತೇರ್ಲಿ
ಹಾಂ ಇಟ್ಟು ಬೇಗ. ಮುಂತು ಬಾಬಾ ಬತ್ತೆ ಬತ್ತೆ. ಏ ಚೂರುಂತಿ ಬತ್ತೆ ಬತ್ತೆ. ಬಾಬು ಉಂಟಿಯಾ ಉಂಟು ಮಾಡ ಉಂಟು ಉಂಟು ಮಾಡೆಯ. ಹಲೋ ಹಲೋ ಹಾಂ ಏನು ಮಾತಾಡ್ತಿದ್ಯಲ್ಲ ನಾವು. ಹಾಂ ಇಲ್ಲದು ಗೈಡ್ ಇಲ್ಲಕ್ಕೆ ಗೊತ್ತಿಲ್ಲ ಮರಾನಿ ಎನ್ನ ಗಾಡಿ ದೊಂದು ಎಸ್ಲೇಟರ್ ಕೇಬಲ್ ಕಟ್ ಮಾಡಿ ಬರ್ನಾಗ ಅವರು ತಡ ಹುಡು ಬರ್ನಾಗ ಕೈಗೊಂಡ ನಾನು ಗ್ಯಾರೇಜ್ ಇಲ್ಲ ಅಲ್ಪನೆ ಎಲ್ಲರೂ ಬರ್ನಾಗಾನೆ ಅವರನ್ನು ಗ್ಯಾರೇಜ್ ಮಾಡಿ ರೈಸ್ ಮಿಲ್ ಅಲ್ಪ ತಡ ಹುಡು ಬರ್ನಾಗ ಎಕ್ಸ್ಲೇಟರ್ ಕೇಬಲ್ ಹಾಂ ಹಾಂ ಕೂಡ ಸೇತು ಬರ್ತಾಯಿ ಹಾಂ ಏನ ಎತ್ತು 19.
ಸತ್ಯ. ಛೇ. మొక్క పూనోళ్ళు పండుగ బయ్యాడు నడపవద్దు మరి ఎంక సుమారు ಕೊಡ್ತಾ అవుతుంది ಅವಳು ಅವಳ ಮುರಾನಿ ಐತಾರತ್ತ ಚೆಕ್ ಅಮ್ಮ ಅಮ್ಮ ಪಂಡೇರು ಚೆಕ್ ಛೇ ಗಾಡಿ ಹಾಲಕ್ಕ ಚೆಕ್ ಅವನೇ ಅಂಬ ಕೂಡ ಅವೇ ಬೊಕ್ಕ ಕೂಡ ಬೇತೆ ಜನತ ಗಾಡಿ ಪಾತಂಪೋದು ಬೊಕ್ಕ ಎಕ್ಸಲೇಟರ್ ಕೇಬಲ್ ಕನತ್ತು ಮುಳ್ಳು ಪೂರ ಗಿಚ್ಚಾದ ಪಾನ ಸುಮಾರು ಕೊಡ್ತಾನೆ ಇದು ಬಣ್ಣ ಸಾಧಾರಣ 2:30 ಗಂಟೆ ಆಯ್ತು ನಾನು ಹನುಮಾನ ಗುಂಡಿ ಪೋಯಿಲ್ಲ ಕಾಯಿನ ಅಂಚನೆ ಅಂತ ಕರ್ಮ ಮಂಡಪುರ ಹಾಲಾಗ್ಬಿಟ್ಟು ಕೋಡಿ ಚೆನ್ನೈ ಪಾರ್ಕ್ ಕೀನಂಡು ಮರ್ದು ಪೋದಿತ್ತಾನೆ
ಇಬ್ರು ಇದ್ದೀರಲ್ಲ ಗೈಸ್, ಮಾತಾಡಿ. ಯಾರಿದ್ದೀರಾ? ಬಲ ಗೈಸ್ ಮಾತಾಡ್ಲಿ. ಏನಿಗೆ ಹುಡುಗಿನ ನಮ್ಮನ ಗಾಡಿ ಕೈ ಕೊಡ್ಕೊಂಡು ನಮಗೆ ಗೊತ್ತಿತ್ತಲ್ಲ. ಈಗ ನರ್ದೊಬ್ಬನ ಗಾಡಿயில் போனாச்சு. ಏನು ಆಗ್ಬೋಗಿನ ಗಾಡಿ ಮೊನ್ನೆ ಒಟ್ಟು ಮೊಬೈಲ್ ಹತ್ತ ఆయన ಟಿಪ್ನ ಯೂಟ್ಯೂಬು ಇಜ್ಜಗೆನಾ ಕಿಟಿನಿ ಮಾಡೋದು ಇಜ್ಜು ನೋಡಿ ಯೂಟ್ಯೂಬ್ ಮಾಡ್ತದೆ ಅವಳಿರ್ತದೆ ಮತ್ತು ನೋಡಿರ್ತದೆ ನಾನು ಜೈ ಗೈಸ್ ಸೇರುಳ್ಳವರು ಪಾತಿರ್ಲಿ, ಕಮೆಂಟ್ ಮಾಡಲಿ, ಒಂದು ಲೈಕ್ ಕೊಡ್ತಾರೆ, ಒಂದು ಲೈಕ್ ಕೊಡಲಿ. ಬೆಳಗ್ಗೆ ಗೈಸ್ ಮಾತಾಡಿ. ಯಾರಿದ್ದೀರಾ? ದೂರ ಕೂತೀರು. ಎಲ್ಲ ವೀಡಿಯೋ ಅಂತ ಸೌಂಡ್ ಮುಟ್ಟದಿಲ್ಲ. ವೀಡಿಯೋ ಅಪ್ಲೋಡ್ ಹಾಕ್ತೀನಿ. ಏನು ವಿಡಿಯೋ? ನಾನು ವೀಡಿಯೋ ಬಂದು ಡೇಂಜರ್ ಅಪ್ಲೋಡ್ ಹಾಕ್ತೀನಿ. ನಮ್ಮ ಮಾರೆ ಹಾಕ್ತೀನಿ ಮಾಡ ಎರಡು ಜನ ಎಲ್ಲರೂ ಕಮೆಂಟ್ ಮಲ್ಪಲಿ ಏರುಲ್ಲಾರು
3 ಜನ ಐಡಲ್ ಇದ್ದೀರಾ, ಕಮೆಂಟ್ ಮಾಡಿ ಮಾತಾಡಿ ಗೈಸ್. ಯಾರಿದ್ದೀರ ಗೈಸ್ ಮಾತಾಡಿ. ಮುಜ್ಜನ ಉಳ್ಳರ ತೈಡಿಡು ಪಾತಿರ್ಲಿ ಎಲ್ಲರೂ. ನಾಲ್ಕು ಜನ ಉಳ್ಳರತೆ ಒಂದು ಕಮೆಂಟ್ ಮಾಡಲಿ. ಯಾರಿದ್ರೆ ಗೈಸ್ ಮಾತಾಡಿ. ಅದು ಮುದ ತಾನಿಲ್ಲ. നടപ്പറാണ്. 5 ಜನ ಐಡಲ್ಲರು ಕಮೆಂಟ್ ಮಲ್ಪಲೆ. ಸರಿ ಉಂಟು. ಮಿಸ್ಟೇಕ್ ಆಯ್ತು. ನೆಟ್ವರ್ಕ್ ಇದ್ದ ಒಂದೇ ಮೆಸೇಜ್ ನೆಟ್ವರ್ಕ್ ಅಂತ ಗೊತ್ತಾಗ.
ಹಾಯ್ ಉಲ್ಲಾರ ಎಂಚಿನ ಮಾರೆ ಕಮೆಂಟ್ ಪಾಡ್ದಿತ್ತಾರೆ ಮೂಲ್ ಬರೋಂದಿಜ್ಜಾಂಡು ದಾದ ಪ್ರಾಬ್ಲಮ್ ಅನ್ ಗೊತ್ತಾಪುಜಿ ಏ ಶೇ ಏರುಲ್ಲಾರು ವಾಗು ಪೂರ ಪೋಯೇರ ಅಂದ್ ಮಾರೆ ಕಮೆಂಟ್ ಬಂದಾಗ ಇರೇಗ ನೆಟ್ವರ್ಕ್ ಇಜ್ಜಿ ಅಕ್ಕ ಇರೇ ಕಮೆಂಟ್ ಬರೋಂದಿಜ್ಜಿ ಅಕ್ಕ ಪನಂದ್ರೆ ಸತೀಶನ್ನೇ ಕೂಡ ಹಾಯ್ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಬೋತ್ತೇರು ಇರೇಗ ನೆಟ್ವರ್ಕ್ ಇಜ್ಜಿ ಪನಂದುಲ್ಲೇರು ಏತು ಜನ ಇತ್ತೇರು ಮಾರೆ ಅಮ್ಮ ಯಾನ್ ಒಂದು ಇಜ್ಜಿಂದ ಐದಕ್ಕು ಸತೀಶನ್ನೇ ಎತ್ತಿರ ಮೆಸೇಜ್ ಮಲ್ದೇರು ಮಾಲ್ಗುಂಡಿ ಪೂರ ಎಂಕ್ಲೆಗ್ ಕೇನುಜೇರು ಮಾಲಗುಲ್ಲ ಕೇಂಜೇರು ಪೊಕ್ಕಡೆ ಪೂರ ಮಲ್ಲಗುಲ್ ಪೂರ ಎಂಕ್ಲೇನು ಕೇನುಜೇರು ಅಕ್ಕ ಪೊಕ್ಕಡೆ ಪೂರ ಪಂತೇರು ಸತೀಶನ್ನೇ ಬೊಕ್ಕ ಒಂಜಿ ಕಾರುಗ್ ರಾಡ್ ಕುಲ್ಲಾದೇರಿಗೆ ಅರ್ನ ಇರೇಗ ನೆಟ್ವರ್ಕ್ ಇಜ್ಜಿ ಅಕ್ಕ ಪಂತೇರು ಅನ್ನು ಮಾರೆ ಹಾಯ್ ಪಂತೇರು ಕೂಡ ಸತೀಶನ್ನೇ ಇರೇಗ ಕಮೆಂಟ್ ಬರೋಂದಿಜ್ಜಿ ಅಕ್ಕ ಪಂತೇರು ಕೂಡ ಹಾಯ್ ಪಂತೇರು ಜ್ಯೋತಿ ಅಕ್ಕ ಬತ್ತಿತ್ತೇರು ಇರೇಗ ನೆಟ್ವರ್ಕ್ ಇಜ್ಜಿ ಪಂತೇರು ನೆಟ್ವರ್ಕ್ ಇಜ್ಜಿಂಡ ದಾದ ಪಾತೆರುನು ಪಂತೇರು ಜ್ಯೋತಿ ಅಕ್ಕ ಹೇಮಕ್ಕ ಬತ್ತೇರು ಹಾಯ್ ಅಣ್ಣ ಅಕ್ಕ ಬಂತೇರು ಬೊಕ್ಕ ನೆಟ್ ಪೋಪುಂಡು ಅತೆ ಪಂತೇರು ಹೇಮಕ್ಕ ಕೋಡೆ ಲೈವ್ ತಿಕ್ಕದ್ನೇ ಇಜ್ಜಿ ಅಕ್ಕ ಪನಂದುಲ್ಲೇರು ಹೇಮಕ್ಕ ದಾನೆ ರೀಪ್ಲೇ ಕೊರ್ಪುಜಾರು ಅಣ್ಣ ಪಂತೇರು ಹೇಮಕ್ಕ ಸತೀಶನ್ನೇ ಕೂಡ ನೆಟ್ವರ್ಕ್ ಇಜ್ಜಿ ನಿಗ್ಲೇಗ ಅಕ್ಕ ಪಂತೇರು ಹೇಮಕ್ಕ ನೆಟ್ವರ್ಕ್ ಇಜ್ಜಿ ಇರೆಗ್ಲ ಈರು ಆನ್ಸರ್ ಕೊರ್ಪುಜಾರು ಪಂತೇರು ಧೃತಿ ಅಕ್ಕ ಬತ್ತೇರು ಹಾಯ್ ಪಂತೇರು ಒಡೆ ಪಾತೆರು ನಿಖುಲು ಪಾತೆರುಜ್ಜಾರು ಪನಂದುಲ್ಲೇರು ಹೇಮಕ್ಕ ಧೃತಿ ಅಕ್ಕ ಆಂಡವನಸು ಕೇಂದೇರು ಒಡೆ ಪೋಯರ್ ನಿಖುಲು ಧೃತಿ ಅಕ್ಕ ಕೇಂದೇರು ನನ್ನ ದಾದ ಕಮೆಂಟ್ ಪಾಡೋಡು ಆ್ಯಂಡ್ ಕಮೆಂಟ್ ಪಾಡ್ದು ಸಾಕಾಂಡ್ ಎಂಕ್ ಪಂಡೇರು ಸತೀಶನ್ನೇ ಹೇಮಕ್ಕ ಓಕೆ ಗುಡ್ ನೈಟ್ ಎಂಕ್ ಬಚ್ಚಿಂಡು ಬತ್ತು ಕುಲ್ಲುದು ಈರ್ನ ಕಮೆಂಟ್ಗನು ಅಂತೇರು ಲೊಕೇಶನ್ನೇ ಬತ್ತೇರು ಲೈಕ್ ಕೊರ್ತೆ ಪನಂದುಲ್ಲೇರು ಲೊಕೇಶನ್ನೇ ಕೂಪಾಡೊಂದುಲ್ಲೇರು ಸತೀಶ್ ನಾಯಕ್ ಇನಿ ಬರ್ಸಾತೆ ಅಂಚ ನೆಟ್ವರ್ಕ್ ಇಜ್ಜಿ ಅಕ್ಕ ಇರೇಗ್ ಪಂತೇರು ಲೊಕೇಶನ್ನೇ ಹಾಯ್ ಪನಂದುಲ್ಲೇರು ಒಣಸ ಆಂಡ್ ಹಾಕೇನಂದುಲ್ಲೇರು ಯಾನ್ ಉಲ್ಲೆ ಮಾರೆ ಪನಂದುಲ್ಲೇರು ಲೊಕೇಶನ್ನೇ ಯಾನ್ ಬತ್ತೆ ಮಾರೆ ಹಾಯ್ ಹಾಯ್ ಲೊಕೇಶನ್ ಮೂಲ್ ಬಾರಿ ಪ್ರಾಬ್ಲಮ್ ಆದಿತ್ತು ಮಾರೆ ಇತ್ತೆ ಬತ್ತನಾಗುಲು ಪೂರಾ ಪಿರ ಪೋಯೆರಂದು ಕಮೆಂಟೇ ಬರೋಂದಿಜ್ಜಾಂಡು ಮಾರೆ ಶೇ ಎಂಚಿನ ಕರ್ಮನ ಮಾರೆ
ಏರು ಉಲ್ಲಾರ ಬಲೆ ಬಲೆ ಜಾಳ್ದ ಬತ್ತುಗಳು ಉಂಟ ಭಾರಿ ಪ್ರಾಬ್ಲಮ್ ಆಂಡು ಎಕ್ಲಿತ್ತ ಜಾಳ್ದ ಬತ್ತುಗಳು ಉಂಟ ಮರೆ ಲೊಕೇಶನ್ ಪಾತೆರ್ಲಿ ಇತ್ತಾರ ನಂಚಿ ಪಾತೆರ್ಲಿ ಆಕ್ಲು ಪೂರ ಇತ್ತು ನಮ್ಗೆ ಪೂರ ಪೋಯ ಕಮೆಂಟ್ ವರ ಪೂರಾ ನೆರ್ದು ಮೆಸೇಜ್ ಮಲ್ದೇರಿ ಶೇ ಏ ಮಕ್ಕನಕ್ಲ ಜ್ಯೋತಿ ಅಕ್ಕ ಉಲ್ಲಾರ ಸತೀಶ್ ಅಣ್ಣ ಉಲ್ಲಾರ ಹೇಮಕ್ಕ ಉಲ್ಲಾರ ಬತ್ತೆಂಗ್ ಜಾಳು ಬತ್ತುಗಳು ಉಂಡ ಭತ್ತ ನೆಟ್ವರ್ಕ್ ದಾದನಾ ನಾಲ್ ಜನ ಉಳ್ಳಾರ ಪಾತೆರ್ಲಿ ಧೃತಿ ಅಕ್ಕ ಉಲ್ಲಾರ ಕೋಡೆ ಬೈತಿಜಿ ಲೈವ್ಗೂ ಒಡೇ ಯಮಕ್ ಪೋಯಾರ ನಿಕ್ಲಕ್ ಏನೊಂದುಲ್ಲೇರು ಧೃತಿ ಅಕ್ಕ ಪೋತುಜಿ ಸಿಟೌಟ್ ಇಡ್ಲ ಕ್ಲೋಂದು ಆಂಡಲ ಮೂಲು ಮೆಸೇಜ್ ಬರ್ಪಿಜಿ ಕರ್ಮ ಅವ್ರ ನೆಟ್ವರ್ಕ್ದ ಪ್ರಾಬ್ಲಮ್ ಅಂದ್ ಹೆಚ್ಚು ನಿಮಿಷ ಡೌಟು ನಮ್ಮ ಪಾತ್ರ ನಕ್ಲಿಗೆ ದಾಖಲೆ ಮೆಸೇಜ್ ಎಂಕ್ಲೆ ಲೊಕೇಶನ್ ಬರ್ಪುಜಿ ಉಲ್ಲಾರ 4 ಜನ ಉಲ್ಲಾರ ಏರು ಉಲ್ಲಾರ ಒಂಚೂರು ಕಮೆಂಟ್ ಮಾಡ್ಲಿ ಗೊತ್ತಾಪಂತೆ ಬರ್ಪುನ ಸಕರೆಟ್ ಆಂಡ ಅಂದ್ ಎಕ್ಕ ಸರಿ ಇತ್ತನದ ಸತೀಶ್ ಅಣ್ಣ ಉಲ್ಲಾರ ಪಾಪ ಸತೀಶಣ್ಣ ಮೆಸೇಜ್ ಮಲ್ತು ಪೋಯಾರ ಅಂದರೆ ಬಚ್ಚಿನ ಅಂತ ಪಾಪ ಎಮ್ಮಕ್ಕ ಚೆಕ್ ಎಮ್ಮಕ್ಕ ಯಾಗಳು ಪೂರ ಪೋಯಾರ ಅಂದ್ ಮಾರೆ ಇಜಿನಂತೆ ಪಾತೆರ್ದೊಲಿ ಕೋಡೆ ಲೈವ್ ತಿಗಿಜ್ಜ ಬಂಜನ ಕೋಡೆ ಲೈವ್ ತಿಕ್ಕ ನಮ್ಮ ಬೈದಂಡ ಆತಲ್ಲ ಹೇಮಕ್ಕ ಉಲ್ಲಾರ ಮಾರೆ ಬಲ್ಲೆ ಇಜ್ಜಿ ಪಾತೆರ್ಲಿ ಇತ್ತಿನ ಹತ್ತಿರ ಬಿಡ ಓಕೆ ಗುಡ್ ನೈಟ್ ಎಂಕ್ ಬಚ್ಚಿಂಡು ಕಾತು ಕುಲ್ಲುದು ಇರ್ನ ಕಮೆಂಟ್ ಗಂಡಿರ್ ಶೇ ಇಂಚ ಪ್ರಾಬ್ಲಮ್ ಆಂಡ ದಾದ ಅನ್ಪುಂಡು ಮಾರೆ ಲೊಕೇಶನ್ ಎಲ್ಲ ಪೋಯರ ಅಂದ್ ಕಮೆಂಟ್ ಪಾಡ್ದು ಏತು ಜನ ಎತ್ತಿರು ಮಾರೆ ಶೇ ಜ್ಯೋತಿ ಅಕ್ಕಗೆ ಭಾರಿ ಅಪರೂಪಡು ಬತ್ತಿತ್ತೇರು ಅರೆಜಿ ಬರ್ಪುನ ಕಡಿಮೆಲ್ಲ ಈಗ ಬರ್ಪುಜಿ ದಾದ ಮಿಸ್ಟೇಕ್ ಮಾರೆ ಕಮೆಂಟ್ ಮಾಡ್ಲಿ 2 ಜನ ಉಲ್ಲಾರತ್ತ ಏರುಲ್ಲಾರ ತುಕ್ಕ ಪ್ರಾಬ್ಲಮ್ ಅಂದದ ಇದೆಲ್ಲ ಗಾಡಿ ಎಲ್ಲ ಕಡೆ ಉಂಟು ಎಲ್ಲ ಲೊಕೇಶನ್ ಎಲ್ಲ ಅಷ್ಟು ಕಮೆಂಟ್ ಪಾಪ ಬೈದೇರತ್ತಾರೆ ನಮಗೆ ಸಪೋರ್ಟ್ ಮಾಡ್ತಾರೆ ಇತ್ತೇರ ಉಳ್ಳೇರು ಒಂಜಿ ಕಮೆಂಟ್ ಮಾಡಲಿ ಗೊತ್ತಾ ಕಮೆಂಟ್ ಮಾಡ್ಲಿ ಏರುಲ್ಲಾರ ತುಕ್ಕ ಭಾರಿ ಪ್ರಾಬ್ಲಮ್ ಮಾರೆ ನೆಟ್ವರ್ಕ್ ಇತ್ತು ಜಾದಾದನ ಲೊಕೇಶನ್ ಉಲ್ಲಾರ ಒಳ್ಳೆ ಏರುಲ್ಲಾರ ಪಾತೆರ್ಲಿ ಶೇ ಏರುಲ್ಲಾರ ಕಮೆಂಟ್ ಮಾಡ್ಲಿ ಮಾರೆ ಶೆಕ್ ಭಾರಿ ಪ್ರಾಬ್ಲಮ್ ಉಂಟು ಸತೀಶ್ ಅಣ್ಣ ಉಲ್ಲಾರ ಹೇಮಕ್ಕ ಧೃತಿ ಅಕ್ಕ ಜ್ಯೋತಿ ಅಕ್ಕ ಧೃತಿ ಅಕ್ಕ ಬಲೆ ಮಾರೆ ಉಂಡ ಏರು ಇತ್ತಲ್ಲ ಏನು ಮಿಸ್ಟೇಕ್ ಮಾರೆ ಎರಡು ಬಾತ್ ನೋಡಪ್ಪ ನನ್ನ ಯಾವ್ದು ಪ್ರಾಬ್ಲಮ್ ಮಾರೆ ಕಟ್ ಮಾಡ್ತಿದ್ದು ನಮ್ಗೆ ಬನ್ನಿ ಪಸತ್ ಮಲ್ಪಲಿ ಬನ್ನಿ ಯಾನ್ ಉಲ್ಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನಿ ಓಕೆ ಬಾಯ್ ಡ್ಯೂಟಿ ಪೋಡು ಪನೊಂದುಲ್ಲೇರು ಲೊಕೇಶನ್ನಿ ಏನು ಬೈಯಡೆ ಇನ್ನು ನೈಟ ಡ್ಯೂಟಿ ಮತ್ತೇನದ ಭಾರಿ ಮುಲಿಂಚಿನ ಮಾರೆ ಮೆಸೇಜ್ ಬರೋದು ಸತೀಶ್ ಅಣ್ಣ ಉಲ್ಲಾರ ಕಮೆಂಟ್ ಮಾಡ್ಲೆ ಮೂಲು ಪ್ರಾಬ್ಲಮ್ ಎಂಚಿನ ಅಂದೆ ಗೊತ್ತಾಪುಜಿ ಮಾರೆ ಲೊಕೇಶನ್ ಇನ್ನು ಡ್ಯೂಟಿ ನೈಟಾ ಮೈಕ ಹೊತ್ತಂದು ಬೈದಿರಿ ಇದಕ್ಕೆ ಏನು ಎಂಚಿನ ಪ್ರಾಬ್ಲಮ್ ಮಾರೆ ಇನಿ ಆಯ್ತೀನಿ ಪಾಪ ನಮಗೆ ಸಪೋರ್ಟ್ ಮಾಡ್ತಾರೆ ಬರ್ತೀರಕ್ಕ ಡ್ಯೂಟಿ ಇಲ್ಲ ಲೊಕೇಶನ್ ಒಂದು ಎಂಚಿನ ಲೊಕೇಶನ್ ಉಲ್ಲೆ ಏನ ಪ್ರಾಬ್ಲಮ್ ಅಂತ ಗೊತ್ತಾಪುಜಿ ಮಾರೆ ಓ ಸುಮಾರು ಮೆಸೇಜ್ ಬರ್ದಿದ್ಯಪ್ಪ ಅಪ್ಪ ಓ ಅದೇ ಸ್ಪೆಷಲ್ ಲೊಕೇಶನ್ನೇ ಮಗಳು ಪೂರ ಪೋಯರನ್ನು ಮಾರೆ ಬರಲ್ಲ ಅರಿವಿದೆ ನೆರಂದಿತ್ತೆ ಎಮಗನಗ್ದು ಸತೀಶ್ ಅಣ್ಣ ಉಲ್ಲೆ ಪನೊಂದುಲ್ಲೇರು ಉಲ್ಲಾರ ಎಂಚಿನ ಮಾರೆ ಪ್ರಾಬ್ಲಮ್ ಅನಿಸೆ ಇನ್ನಿ ಇಂಚೆ ಇನ್ನಿ ನೆಟ್ವರ್ಕ್ದು ಪ್ರಾಬ್ಲಮ್ ಅಂದಿ ಮೋಡ ಬಸ್ ನೋಡು
ಮುಲ್ಪ ಹೆಂಚಿನ ಅವಸ್ಥೆ ಮಾರೆ ಅಲ್ಪ ಬಾರಿ ಬರ್ಸ ಬರೋಂದುಂಡೆ ಮೂಲು ಬರ್ಸೆಜ್ಜೆ ಮೋಡೋಣ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂದು ಮೆಸೇಜ್ ನಾನು ಬಂದ್ಮೇಲೆ ಕುಲ ಬ್ಲಾಕ್ ಮಾಡಿ ಒಂದು ಮರ ಒಂಜಿ ಮೆಸೇಜ್ಲ ಬರೋಂದು ಇಜ್ಜಿ ರೊಕ್ಕ ಚೆಕ್ ಮಾಡ್ತೀನಿ ಈ ನನ್ನ ನೆಟ್ವರ್ಕ್ ಪ್ರಾಬ್ಲಮ್ ಅದಾದನ್ ಗೊತ್ತಾಪುಜಿ ಏತ್ ಜನ ಬತ್ತಿತ್ತು ಸೆ ನಮ್ಮ ಮೂರು ಕುಳ್ಳರಲ್ಲಿ ಮನಸ್ಸೇ ಹೇಳ್ಕೊಳ್ಳೋದು ಹೌದು ನಮ್ಮ ಫುಲ್ ಡೈಲಿ ಕುಳ್ಳಲ್ಲಿ ಜ್ಯೋತಿ ಅಕ್ಕನ ಬಾರಿ ಅಪುರಪುಡು ಬತ್ತಿತ್ತು ಸತ್ಯನ ಉನ ಸಾಂಡ ಮುನಸ್ ಮಾತ್ರ ಬಿಡ್ಲೆ ಪಾಪಾರೆ ಮುನಸ್ ಮಾಪಾಡು ಲೊಕೇಶನ್ ನೈಟ್ ಡ್ಯೂಟಿ ಅನ್ನಿ ಅದು ಪಾಪ ಮೈಕತ್ತಂದೇವೆ ಇದ್ದೀರಿ ಪಾತೆ ರಾಯ್ ಜೊತೆ ಹೇಮ ಕಾಲೇಜರು ಬತ್ ಪೋಯರು ಧೃತಿಯ ಕಲ ಪೋಯರು ಜ್ಯೋತಿ ಅಕ್ಕಲ ಪೋಯರು ಜ್ಯೋತಿ ಅಕ್ಕ ಮುರಾರಿ ನಿಂಚಿ ಬರ್ರಾನೇ ಬೈಜ್ಜಿ ನೀ ಬತ್ತನಾರ್ಲ ನೆಡ್ದೆ ಪೋಯರು ಆರದು ಜೊತೆ ನಾಗರ ತಂದೆ ಅಂದ ಆರೆ ಯಾರು ನಾಗರವತ್ತ ಬತ್ತಿವಕ್ಕ ಬೈಜ್ಜೇರು ಮಾರೆ ಶೇ ವೈದ್ಯ ಜರಾರು ಆಯ್ತಕ್ಕೆ ಡೈನ ಬಂದ್ಪುನು ಮಾರೆ ಅಂತೇಳಿ ಮಾರೆ ಗಡ್ಡಿ ಜನ ಉಳ್ಳಾರು ಮಾರೆ ಕಮೆಂಟ್ ಮಲ್ಪ್ಲೆ ಇತ್ತೆ ಬರ್ತನಾರು ಮೆಸೇಜ್ ಇತ್ತೆ ಒಂಜಿ ಬತ್ತನಾರು ನಾ ಮುಲ್ಪ ಬಾರಿ ಬರ್ಸ ಬತ್ತಂಡು ಹೆಂಚಿನ ಮಾರೆ ಇದು ಪ್ರಾಬ್ಲಮ್ ಆಯ್ತು ಇನ್ನೇನು ಪ್ರಾಬ್ಲಮ್ ಮುಲ್ಪ ಕುಲ್ಲದಲ್ಲಿ ನನ್ನ ಜಾಗ ಡೆಜ್ಜಿ ನಾನು ಅವಳು ಹೋಗುದು ಛೇ ಎಂಚೆಲ್ಲಾರು ಪುರಾಣಿಗಳು ಎಂಕ್ಲು ಹುಷಾರಲ್ಲ ಸತೀಶ್ ಅಣ್ಣ ಹುಷಾರಲ್ಲವೇ ಇಲ್ಲ ಖುಷಿ ಟಿಪ್ಲೆ ಇರ್ನ ಸ್ಟೋರಿಗೆ ಮಸ್ತ್ ಟೆನ್ಷನ್ ಮಂಡೆ ಅಲ್ಲಾಂಡು ಮಾರೆ ಚೀರೆ ಓಲೆ ಪಂಡಾರು ಮರೆ ಅನೆ ಕಡೆ ತುಯ್ಯ ಓದಿಯ ಮರೆ ಎಂಕ್ ಮರತ್ತಂಡು ಎಂಕ್ಲು ಹುಷಾರಲ್ಲ ಸತೀಶ್ ಅಣ್ಣ ಇಲ್ಲ ಖುಷಿ ಟಿಪ್ಲೆ ಅಣ್ಣ ಇನ್ನ ಮೆಸೇಜ್ ಬರೋಂದಿತ್ತಾನೆ ಪಾತಿರಂದಿತ್ತಾನೆ ಲಾಸ್ಟ್ ಒಂದು ಇಜ್ಜಿ ಮೆಸೇಜ್ ಬತ್ತಂಡೆ ಅವು ಓದ ಐದು ಇವ್ನ ಮೆಸೇಜೇ ಬತ್ತನೇ ಇಜ್ಜಿಂದ ಲಾಸ್ಟ್ ಯಾನೇ ಲೆಜ್ಜರ ಅಂದೆ ಅಂಕ್ಲೋ ಅಂದೆ ಐದು ಬೊಕ್ಕೊಂಜಿ ಮೊಬೈಲ್ ತೂನ ಪೂರ ಮೆಸೇಜ್ ಪೂರ ಬೈದ್ನ ಉಂಡು ಏನ ಪ್ರಾಬ್ಲಮ್ ಮಾರೆ ನೆಟ್ವರ್ಕ್ ದನೆ ಪ್ರಾಬ್ಲಮ್ ಇನ್ನೇ ಇಂಚಾಯ್ನು ನಾ ಮೂರು ಕುಳ್ಳಲ್ಲಿ ನಾ ಏಪಲ ಅವ್ರು ಕುಳ್ಳಿದ್ನ ಅದೇ ಫೋಟ್ ನನ್ನ ಸೈಡ್ ಗಾದನ ಪ್ರಾಬ್ಲಮ್ ಮಾಡೀನಿ ಬಾರಿ ಎಂಚಿನ ಮಾರೆ ಮುಜ್ಜಾನಲ್ಲರ ತೇರುಲ್ಲರು ಕಮೆಂಟ್ ಮಾಡಲಿ ಛೇ ಅಕ್ಕನಾಗ್ಲು ಪೂರ ಪೋಯರ ಅಂದು ನೆಡ್ಡೆ ಬೈನಿದೆ ಲೈವ್ ಬತ್ತಲ್ಲ ಲೈವ್ ತೆಗಿದಾರತ್ತ ಅಂದು ಎಂಚಿನ ಪ್ರಾಬ್ಲಮ್ ಉಂಡ మరి ನಾನು ಗೊತ್ತಾಗ ನೆಟ್ಟದ ಪ್ರಾಬ್ಲಮ್ ಕೊಡಿ ನೆಟ್ಗೆಲ್ಲ ಪ್ರಾಬ್ಲಮ್ ಇತ್ತು ನೆಟ್ವರ್ಕ್ ಪ್ರಾಬ್ಲಮ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಎಂಕ್ ಪಾತಿರ್ನಕ್ಕೆ ಏನಕ್ಕೆ ಕೇಂದು ಲೈವ್ ಚಾಟ್ ಸಮ್ಮರಿ ಆನ್ ಲೈವ್ ಚಾಟ್ ಆನ್ ಮೆಸೇಜ್ ಡಿಲೇ ಸೆಟ್ ಎ ಟೈಮ್ ಲಿಮಿಟ್ ಬಿಟ್ವೀನ್ ಮೆಸೇಜಸ್ 60 ಸೆಕೆಂಡ್ ಹಿಂಗತ್ತೆ ಸ್ಲೋ ಮೂವ್ ದಿಸ್ ಒನ್ ಮಿನಿಟ್ 20 30 ನೆಟ್ಟು
So modify automatically. Denchina mare. Udah mesti berangkat konfirmasi nanti kagak mesti. Denchina. Itu nette nani mas. Dane pogu. Ini mungkin lagi. రెండు మల్టీ కూడా రోపణ మంచి పన్నాను కుళ్ళు నది కోసం తోనిస్తారు ಕೂಡ ನೆಟ್ವರ್ಕ್ ಪೋಂಡು ಪನಂಗಲ್ ಎತ್ತೆ ಉಂಡು ಸತೀಶಣ್ಣ ದಾದನ ಹಾಯ್ ಸತೀಶಣ್ಣ ಪನ್ಲೆ ನೆಟ್ ಪಿನ್ನ ಮೆಸೇಜ್ ಹಾಯ್ ಪನ್ಲೆ ಸತೀಶಣ್ಣ ಇದು ನೆಟ್ವರ್ಕ್ ಉಂಡು ಕೇನುಂಡೆ ಕೂಡ ನೆಟ್ವರ್ಕ್ ఉందండి 4 ಚಾನಲ್ ಕಮೆಂಟ್ ಮಾಡలేదు ಕ నేను చెప్తున్నాను కూడా కూడా నేను చెప్తున్నాను మర్చిపోయి wait Denchina. Check. This one. Tula. రాకుంచా ಅಂಚನೆ ದಿನ ಬರ್ಪುಂಡವು ಏನ ಹಾಂ
ಎಂಚ ಎಂಚನೆ ಬರ್ಪುಂಡ ಅಂಚೆ ಬರ್ಪುಂಡು ಇಲ್ಲ ಈಗ ನನಗೆ ಬ್ಲಾಕ್ ಮಾಡ್ತಿದ್ದಾರೆ ನನಗೆ ಮೆಸೇಜ್ ಅಲ್ಲ ಪಾಡದ ನಾನು ಕಡಪುರ್ಲಿ ಮರ ಕೂಡ ಇಲ್ಲಿ ಓಪನ್ ಮಾಡ್ತೀರಿ ಗೊತ್ತಕ್ಕೆ ನೀವಂತಿ ಐಕ್ಕೆ ಕುಂಟು ಏನ ಪ್ರಾಬ್ಲಮ್ ಮಾರೆ ಬ್ಲಾಕ್ ಮಲ್ ಕೂಡ ಅವೇ ಬರ್ಪುನಂತ ಮಾರ್ರೆ ಪೇಟ್ ಕಮ್ಮಿ ಇತ್ತ ಲಂಚನ ಉಂಡ ಅಂತ ಏನು ಮತ್ತೆ ಮೆಸೇಜ್ ಎಲ್ಲ ಬರ್ತಿಲ್ಲ ಗೊತ್ತಾಗ್ತದೆ ಕ್ಯಾರ್ ಮೇಯ್ನ ಪ್ರಾಬ್ಲಮ್ ಮಾರೆ ಕಟ್ ಮಾಡ್ತೆ